ಮಾತ್ರೆಗಳ ನಮಸ್ಕಾರ. ಎನ್ನ ಪುದರು ಡಾಕ್ಟರ್ ದೀಪಕ್. ಯಾನಿತ್ತ ಅಸೋಸಿಯೇಟ್ ಪ್ರೊಫೆಸರ್ ಆದ ಗವರ್ಮೆಂಟ್ ನೇಚರ್ ಕ್ಯೂರ್ ಅಂಡ್ ಯೋಗ ಮೆಡಿಕಲ್ ಕಾಲೇಜ್ ಅಂಚನೆ ಮೆಡಿಕಲ್ ಹಾಸ್ಪಿಟಲ್ ವರ್ಕ್ ಮಾಡ್ತೊಂದಿಲ್ಲ. ಇನಿಯಾನ್ ನಮ್ಮ ದೇಹದ ರೋಗ ನಿರೋಧಕ ಶಕ್ತಿನ ಎಂಚ ಜಾಸ್ತಿ ಮಲ್ಪೊಲಿ ಯೋಗದ ಮುಖಾಂತರ ಈ ಒಂಜಿ ಕೋವಿಡ್ ಪ್ಯಾಂಡಮಿಕ್ ಡಿಸೀಸ್ ಟೈಮ್ ಪಂಪಿನ ಒಂಜಿ ವಿಷಯದ ಬಗ್ಗೆ ನಿಕ್ಲೆ ಮಾಹಿತಿನ ಕೊರಡೊಂದಿಲ್ಲ. ನಿಕ್ಲೆ ಮಾತೆಲ್ಲ ಗೊತ್ತಿತ್ತಿಲ್ಲ ಕಲಿ ಯೋಗ ಒಂಜಿ ನಮ್ಮ ಬಾರಿ ಪಿರಾಕದ ಒಂಜಿ ಸೈನ್ಸ್ ಪನೊಲಿ ಅತಂಡ ಒಂಜಿ ಅಭ್ಯಾಸ ಅಂತ ಪನೊಲಿ. ಈ ಅಭ್ಯಾಸ ದಾದ ಮಲ್ಪನ್ ಪಂಡ ನಮ್ಮ ದೇಹದ ಕಣಕಣದ ಒಂಜಿ ಶಕ್ತಿನ ಜಾಸ್ತಿ ಮಲ್ಪರೆ ಹೆಲ್ಪ್ ಆಪುಂಡು. ಇದು ನಿಮಗೆ ಮಾತೆಲ್ಲ ಗೊತ್ತುಂಡು. ಕೋವಿಡ್ ಒಂಜಿ ಪನ್ಪಿನ ಅಂಚಿನ ಒಂಜಿ ಪ್ಯಾಂಡಮಿಕ್ ಡಿಸೀಸ್ ನಮ್ಮ ನಮ್ಮ ಮಾತೆಲ್ಲ ಸ್ಟ್ರೆಸ್ಫುಲ್ ಮಲ್ದ, ನಮ್ಮ ಮಾತೆಲ್ಲ ಡಿಸ್ಟರ್ಬ್ ಆಗುದಿಲ್ಲ, ನಮ್ಮ ಮೈಂಡ್ ಮಾತ್ರ ಡಿಸ್ಟರ್ಬ್ ಆಗುಂಟು. ನಿಕ್ಲೆ ಒಂಜಿ ಗೊತ್ತಿಪ್ಪಡು ನಮ್ಮ ಮೈಂಡ್ ಬೊಕ್ಕ ನಮ್ಮ ಮನಸ್ಸು ಅತನ ನಮ್ಮ ದೇಹ ಒಂಜೆಕೊಂಜಿ ಕನೆಕ್ಷನ್ ಆದಿಪ್ಪುಂಡು. ನಿಕ್ಲೆಗೆ ಏಪ ನಿಕಲ ಮನಸ್ಸು ಡಿಸ್ಟರ್ಬ್ ಆದಿಪ್ಪುಂಡ ಅತನ ಯೋಚನೆ ಪುರ ಜಾಸ್ತಿ ಆದಿಪ್ಪುಂಡ ಅಪಗ ನಿಕಲ ಆ ಒಂಜಿ ಚಿಂತೆ ನಿಕಲ ದೇಹಗಳ ನಿಕ್ಲೆಗೆ ಎಫೆಕ್ಟ್ ಆಪುಂಡು. ಇತ್ತ ನಮಕ್ ನಿಕ್ಲೆ ಮಾತೆಲ್ಲ ಗೊತ್ತುಂಡು ಕೋವಿಡ್ ದಾತ್ರ ನಮ್ಮ ಮಾತ ಸ್ಟ್ರೆಸ್ಫುಲ್ ಆಗುದಿಲ್ಲ. ಈ ಸ್ಟ್ರೆಸ್ಫುಲ್ ಕಂಡೀಷನ್ ನಮ್ಮ ಮೈಂಡ್ಗೆ ಎಫೆಕ್ಟ್ ಆಗುಂಡು. ಈ ಮೈಂಡ್ಗೆ ಎಫೆಕ್ಟ್ ಆಪಿನ ದಾತ್ರ ನಮ್ಮ ದೇಹದ ಉಲಾಯ್ಡ್ ಒಂಜಿ ರಾಸಾಯನಿಕ ಬದಲಾವಣೆ ಆಗುಂಡು. ಈ ರಾಸಾಯನಿಕ ಬದಲಾವಣೆ ಆನಗದಾದ ಆಪುಂಡು ನೆತ್ತ ಮೇನ್ ಎಫೆಕ್ಟ್ ಒಡೆಯಬಹುದು ಪಂಡ ನಮ್ಮ ದೇಹದ ರೋಗ ನಿರೋಧಕ ಶಕ್ತಿದ ಮಿತ್ತ ಎಫೆಕ್ಟ್ ಬೋಡು. ರೋಗ ನಿರೋಧಕ ಶಕ್ತಿದ ಅಪಗ ನಮಕ್ ಕಡಿಮೆ ಆಗುಂಡು. ಅಪಗ ನಮಕ್ ವಿ ಕೆನಾಟ್ ಫೈಟ್ ಅಗೇನ್ಸ್ಟ್ ದ ಡಿಸೀಸ್ ಪಂಡ ನಮಕ್ ಒಂಜಿ ಓವನ್ಲ ಇನ್ಫೆಕ್ಷನ್ ಬರ್ತಂದ ನಮ್ಮ ದೇಹ ಐಕ್ ರೆಡಿ ಆದಿಪ್ಪುಜಿ, ನಮ್ಮ ದಾಯ ಪಂಡ ನಮ್ಮ ರೋಗ ನಿರೋಧಕ ಶಕ್ತಿ ಕಡಿಮೆ ಆದಿಪ್ಪುಡು. ಐಕೋಸ್ಕರ ಅನ್ಕೊಂಡೊಂದಿಲ್ಲ ನಿಕ್ಲು ಒಂಜಿ ಯೋಗದ ಅಭ್ಯಾಸ ಮಲ್ತೊನ್ಲಿ. ಯೋಗ ಅಭ್ಯಾಸ ಎಂಚ ಈ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಮಲ್ಪಡು. ಯೋಗದ ಒಂಜಿ ಕೆಲವು ಪ್ರಾಕ್ಟೀಸಸ್ ಉಂಡು. ಕ್ರಿಯಾಸ್ ಪನ್ಪ ಅತಂಡ ನಮ್ಮ ಕ್ಲೆನ್ಸಿಂಗ್ ಟೆಕ್ನಿಕ್ ಪನ್ಪ ಅಂಚನೆ ಯೋಗ ಅಭ್ಯಾಸ ಉಂಡು, ಅಂಚನೆ ನಮಕ್ ಪ್ರಾಣಾಯಾಮ ಉಂಡು, ಅಂಚನೆ ಧ್ಯಾನ ಉಂಡು. ಈ ಮಾತ ಆಸ್ಪೆಕ್ಟ್ ಈ ಮಾತ ಒಂಜಿ ಟೆಕ್ನಿಕ್ ನಿಮ್ಮ ನಿಕಲ ಒಂಜಿ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಮಲ್ಪರೆ ಹೆಲ್ಪ್ ಆಪುಂಡು. ಫಾರ್ ಎಕ್ಸಾಂಪಲ್ ನಮ್ಮ ಇತ್ತ ಒಂಜಿ ಕ್ರಿಯಾಸ್ ಕ್ರಿಯಾಸ್ ಪಂಡ ಒಂಜಿ ನೇಸಲ್ ಇರಿಗೇಷನ್ ಒಂಜಿ ಮಲ್ಪ ಜಲನೇತಿನ ಪನ್ಪ. ಐ ಜಲನೇತಿ ನಮಕ್ ಒಂಜಿ ಅದ ಬೆಚ್ಚ ನೀರು ಐಕ್ ಒಂಚೂರು ಉಪ್ಪು ಪಾಡ್ದು ಅವು ಮಿಕ್ಸ್ ಮಲ್ತದ್ ನಮ್ಮ ಒಂಜಿ ಮುಂಕು ಬಿಡ್ಪಿನಿ, ಒಂಜಿ ಮುಂಕುಡು ಕುಡೊಂಜಿ ಮುಂಕುಡು ಅವು ನೀರು ಬರ್ಪುಂಡು. ಆ ಪ್ರಾಕ್ಟೀಸ್ ಮಲ್ಪುಂಡು ಅದಾದ ಆಪುಂಡು ನಮಕ್ ಒಂಜಿ ವೈರಸ್ ಅಥವಾ ಇಂಚಿನಾಡ ಒಂಜಿ ಅಟ್ಯಾಕ್ ಆನಾಗ ಅವು ಮೂಕು ಪೋಪುಂಡು ಆಂಡ ಆಯ್ತ ಮುಂಕು ದೊಲಾಯ್ತಿನ ಕೆಲವೊಂಜಿ ಇಂದನು ಅವನ್ ಪೋರೆ ಉಲೈ ಬಿಡ್ಪುಜಿ. ದಾಯಪ ನಮ್ಮ ಈ ಟೆಕ್ನಿಕ್ ಮಲ್ದ ಕ್ಲೆನ್ಸ್ ಮಲ್ಪುಂಡು. ಅಪಗ ಪೋನ್ ಅವು ಲಂಗ್ಸ್ ನಮ್ಮ ಅತನ ಶ್ವಾಸಕೋಶ ನಮಕ್ ಪೋಪುಜಿ. ಅಪಗ ಅಲ್ಪ ಒಂಜಿ ಅವಕ್ಕೆ ರೆಸಿಸ್ಟೆನ್ಸ್ ಬರ್ಪುಂಡು, ಅಲ್ಪ ತಡೆ ಕಟ್ಟುಂಡು. ಅಂಚನೆ ನಮಕ್ ಕೆಲವು ಪ್ರಾಕ್ಟೀಸ್ ಇತ್ತ ಯೋಗ ಅಭ್ಯಾಸ ಮಲ್ಪ ಯೋಗ ಆಸನಸ್ ಅಭ್ಯಾಸ ಆಸನ ಮಲ್ಪುಂಡು ನಮ್ಮ ದೇಹದ ಫಿಸಿಕಲ್ ಬಾಡಿ ಅಥವಾ ದೇಹ ನಮ್ಮ ಗಟ್ಟಿ ಆಪುಂಡು, ಸ್ಟ್ರಾಂಗ್ ಆಪುಂಡು. ಅಂಚನೆ ನಮಕ್ ಪ್ರಾಣಾಯಾಮ ಅಭ್ಯಾಸ ಮಲ್ಪುನದಾದ ಪಂಡ ನಮಕ್ ಒಂಜಿ ನಿಯಮಿತವಾದ ಒಂಜಿ ಎಂಚ ಒಂಜಿ ಶ್ವಾಸದ ಎತ್ತನೋಡು ಶ್ವಾಸ ಬುಡೋಡು ಪನ್ಪಿನ ಒಂಜಿ ಅಭ್ಯಾಸ ನಮಕ್ ಕಲ್ಪುವ ಅಪಗದಾದ ಪುಂಡು ನಮ್ಮ ಮೇನ್ ಆದ್ ನಮ್ಮ ಒಂಜಿ ಶ್ವಾಸಕೋಶದ ಒಂಜಿ ಕೆಪಾಸಿಟಿ ಜಾಸ್ತಿ ಆಪುಂಡು. ಓಕೆ, ಅವೇ ಅತ್ತಂದ್ರೆ ನಮ್ಮ ಧ್ಯಾನ ಮುಲ್ಪ ಮಸ್ತ್ ಒಂಜಿ ಇಂಪಾರ್ಟೆಂಟ್ ಪಾರ್ಟ್ ಆಪುಂಡು. ದಯಪಂಡ ಧ್ಯಾನ ಮಲ್ತೊಂದು ಪೋಯಲಕನೆ ನಮ್ಮ ಮನಸ್ಸು ಆಯ್ನಾತ್ ಕಾಮ್ ಆಪುಂಡು, ಆತು ಶಾಂತಿ ಬರ್ಪುಂಡು. ಅಪ್ಪ ನಮಕ್ ದಾದಲ ಸ್ಟ್ರೆಸ್ ಆದಿಪ್ಪುಡು, ದಾಲ ಟೆನ್ಷನ್ ಆದಿಪ್ಪುಂಡು ನಮ್ಮ ಅವನು ಈಸಿ ಆದ್ ಜೊತನೋದು ನಮ್ಮ ಅವು ಇತಾತಿಗೆ ಕಮ್ಮಿ ಅವನು ಪೋಪುಂಡು. ಅಪಗಲ ನಮ್ಮ ದೇಹದ ನಿರೋಧಕ ಶಕ್ತಿ ಜಾಸ್ತಿ ಆಪುಂಡು. ಈ ಮಾತ ಪ್ರೋಸೆಸ್ ನಮ್ಮ ದೇಹದ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಮಲ್ಪುಂಡು. ಐತೊಟ್ಟಿಗೆ ನಮ್ಮ ಪ್ರಾಪರ್ ಆಯ್ನಂಚಿನ ಒಂಜಿ ಸರಿಯಾಯ್ನಂಚಿನ ಒಂಜಿ ಫುಡ್ ಅಭ್ಯಾಸ ಅದನ್ನ ನಮ್ಮ ಒಂಜಿ ತೆನಸ ತಿನ್ಪಿನಂಚಿನ ಕರೆಕ್ಟ್ ಮಲ್ತೊಂಡ ಡೆಫಿನೆಟ್ಲಿ ಆದ್ ನಮ್ಮ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಆಪುಂಡು. ಸೊ ವೀಕ್ಷಕರ ಎಂದಾದ ಪನೊಂದುಲ್ಲೆ ಪಂಡ ಆಯ್ನಾತ್ ನಿಕ್ಲು ಅಟ್ಲೀಸ್ಟ್ ನಿಕ್ಲಿಗೆ ಒಂಜಿ ಗಂಟೆ ಆಯ್ಜಿನಲ್ಲ ಅರ್ಧ ಗಂಟೆ ಒಂಜಿ ದಿನೋಲ ಒಂಜಿ ಯೋಗಾಭ್ಯಾಸ ಮಲ್ತದ್ ನಿಕಲ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಮಲ್ಪಲೆ ಬಂದು ಕೆನೊಂದುಲ್ಲೆ. ಧನ್ಯವಾದ.